ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಇಂಥ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ನನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ ಅಂಚಿ ಲೈಕ್ ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತದು ಸಪೋರ್ಟ್ ಲ ಮಲ್ಪ್ಲೆ ಇನಿ ಉಂಡತಿ ಅನ್ನು ತುಲೆ ಮಧ್ಯಾಹ್ನದನಗ ವ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಮಸ್ತ್ ಬೆಗತ್ತದು ಪೋದಿತ್ತುಂಡು ಬಾರಿ ಚೂರು ಸೆಕೆ ಉಂಡು ಮಾಡಿ ಒಂಜಿ ದಿನ ಬರ್ಸ ಬತ್ತಿನ ಬೊಕ್ಕ ಐತೆ ಮಸ್ತ್ ಸೆಕೆ ಆತುಂಡು ಒಂದು ಬೆಗರ್ ಒಡ್ಡು ಸಾಕು ಅಂಚನೆ ಇನಿತ ರೆಸಿಪಿ ದಾದ ಪಂಡ ಇಂಕ ರಿದ್ವಿನಮ್ಮ ಒಂಜಿ ಕುಕ್ಕು ಕಂತು ಕೊಡ್ತೊಲ್ ಕಾಯಿ ಕುಕ್ಕು ಐಟ್ ಪಂಡ ಚಟ್ನಿ ಮಲ್ಪರೆ ಆಪುಂಡಿರೇಗ್ ಪಂದ ಅಂಡ ಯಾನ್ ಚಟ್ನಿ ಬುಡ್ಚಿ ಮಾಣಿ ಕುಕ್ಕುದ ಚಟ್ನಿ ಮಲ್ದೆತ ಇನಿ ಒಂಜಿ ಬೇತೆ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ಪಂದ್ ನನ್ನ ತುಲೆ ಜೋಕ್ಲೆಗ್ ಶಾಲೆಗ್ ರಜೆ ತಿಕ್ಕಂಡು ಇತ್ತೆಂತೆ ರಜೆ ತಿಕ್ಕ ಸಮ್ಮರ್ ಕ್ಯಾಂಪ್ ಉಂಡು ಕಿಂಜ ಜೋಕ್ಲೆಗ್ ಪೂರ ಆಂಡಲ ರಜೆ ಇಪ್ಪುಂಡು ಒಂತೆ ದಿನ ಮುಗ್ಗಿನಿ ರಜೆ ತಿಕ್ಕುಂಡುದೆ ಆ ಕುಕ್ಕುಡು ಒಂಜಿ ರಡ್ಡ್ ರೆಸಿಪಿ ಅನ್ನು ಶೇರ್ ಮಲ್ತೆ ಆ ರೆಸಿಪಿ ದಾದ ಪಂದ್ ವಿಡಿಯೋನ್ ಕಂಟಿನ್ಯೂ ತೂಲೆ ಜೋಕ್ಲೆಗ್ ಬೋರ್ಡ್ ಆಯ್ನ ಅಂಚಿತ್ತಿನ ಹೆಲ್ದಿ ಆಯ್ನ ಒಂಜಿ ರೆಸಿಪಿ ಇಲ್ಲೇನು ನಾನು ಶೇರ್ ಮಲ್ತೀನಿ ವಿಡಿಯೋನ್ ಕಂಟಿನ್ಯೂ ತೂಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಎಂಕು ಕೊಡ್ತೀನಿ ಒಂದು ಮಲ್ಲ ಕುಕ್ಕು ಲಾಯ್ಕ್ದ ಕುಕ್ಕು ಇತ್ತುಂಡೆ ನೆತ್ತ ಕೊರಂಟ್ ಉಂಡದೆ ಮಸ್ತ್ ಕಿಂಜ ಕೊರಂಟ್ ಮಾಸನೆ ಇತ್ತುಂಡು ಫಸ್ಟ್ ದಿಕ್ಕದು ಪೂರ ದಿಯೆ ಇತ್ತ ತೊಟ್ಟು ಉಂಡು ತುಲೆ ಆ ಸೈಡ್ ಕುತ್ತುದು ಕಲೆಕ ಬಾರಿ ಶೋಭದ ಕುಕ್ಕು ಇರ್ ಚಟ್ನಿ ಮಲ್ಪಲೆ ಪಂದ್ ಕೊರ್ನಿ ಅಂಡ ಯಾನ್ ಚಟ್ನಿ ಬೊಡ್ಚಿ ಇಂಚಿ ಬೇತೆನೆ ರೆಸಿಪಿ ಶೇರ್ ಮಲ್ಪುಗ ಪಂದ್ ಬೇತೆ ಮಲ್ತೊಂದುಲ್ಲೆ ಇತ್ತೆ ಮಿತ್ತದ ಚೂಲಿ ದೆಪ್ಪುಗ ನೆತ್ತ ಒಂದು ಲತ್ತು ಕುಕ್ಕು ಮಸ್ತ್ ಬುಲ್ಲೇರೆಲ್ಲ ಬುಲ್ಲೆತ್ತಿಚ್ಚಿ ಚೂಲಿ ಪೂರ ಈಸಿ ಆದ್ ಗೆಪ್ಪರೆ ಬರ್ಪುಂಡು ಬಂಗ ಇಚ್ಚಿದಲ್ಲ ಇಲ್ಲ ಚೂಲಿ ದೆತ್ತದ ಪೂರ ರೆಡಿ ಮಲ್ತದಿಯೆ ಇತ್ತೆ ಒಂದು ಕುಕ್ಕುನು ಸಣ್ಣ ಕಟ್ ಮಲ್ತೊನ್ಗ ಕಟ್ ಮಲ್ತದು ಒಂಜಿ ಪ್ಲೇಟಿಗೆ ಪಾಡ್ದು ತೆಗೆತೊಂದೆ ಇತ್ತೆ ಉಂದೇನು ಮಿಕ್ಸಿ ಜಾರ್ ಪಾಡೊನ್ವೆ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಆಂಡ್ ತುಲೆ ಇತ್ತೆ ಅವು ಗ್ರೈಂಡ್ ಆಯ್ನ ಪಲ್ಪ್ ಉಂಡತೆ ಒಂಜಿ ಕಪ್ಪು ದಾತ ಆತನ್ ಇತ್ತೆ ಒಂಜಿ ಕಡಾಯಿಗೆ ಅವೆನ್ ಪಾಡೊಂದುಲ್ಲೇನು ಇತ್ತೊಂಜಿ ಮುಕ್ಕಾಲ್ ಕಪ್ಪು ದಾತು ಸಕ್ಕರೆ ಪಾಡೊಂದುಲ್ಲೇನು ನಾವು ಚಂಡಿಗೆ ಪಾಡ್ದಿತ್ತೆ ತಂಚ ಸಕ್ಕರೆ ಪತ್ತದು ನಾವೆನ್ನ ಪೂರ ಪೂಜಿದ್ ನೆಕ್ ಪಾಡುವೆ ಇಲ್ಲೇ ಪೂಜಿ ಪಾಡ್ದು ತೊಂಡೆ ಮತ್ತೆ ಚೂರು ಉಪ್ಪು ಪಿಂಕ್ ಸಾಲ್ಟ್ ಬಂದು ಬರ್ಪುಂಡತ್ತೆ ಅವೇನು ಪಾಡೋಣ ನಾವು ಟೇಸ್ಟ್ ಶೋಕ್ ಬರ್ಪುಂಡು ಕುಕ್ಕು ಒಂದು ಕಾಯಿ ಕುಕ್ಕು ಪನ್ಯ ಉಪ್ಪು ನಾರ್ಮಲ್ ಉಪ್ಪುಲ ಪಾಡೋಲಿ ಅವು ಇಜ್ಜಿಂದಂಡ ನಾರ್ಮಲ್ ಉಪ್ಪು ಪಾಡಲೆ ಮತ್ತು ಗ್ಯಾಸ್ ಆನ್ ಮಲ್ತದು ನತ್ತೆ ಸರಿ ಮಿಕ್ಸ್ ಮಲ್ತದು ಇಂಚ ತಿರ್ಗ ಒಂದೇ ಪೊಡಾಪುಂಡು ಚೂರು ಪಾಕ ಬನ್ನ ಮುಟ ಮಸ್ತ್ ಒಂಜಿ ಟೇಸ್ಟ್ ಆಯ್ನ ಅಂಚಿತ್ತಿನ ಉಂಡತೆ ಒಂದು ಕ್ಯಾಂಡಿ ರೆಡಿ ಮಲ್ಪೆ ಯಾನು ಈ ಜಂಡ ಒಂದು ಜೆಲ್ಲಿ ಮಲ್ಪರೆಗ್ಲ ಆಪುಂಡು ನಿಕ್ಲೆಗ್ ಒಂಚ ಇಷ್ಟ ಆಪುಂಡು ಅಂಚ ಮಲ್ಪನ್ಲೆ ಜೋಕ್ಲೆಗ್ ಮಂಗಟಾರಿಗೆ ನಾವು ಮಲ್ಲಗಲೆಗ್ಲ ತಿಂದ್ರೆ ಶೋಕ್ ಆಪುಂಡು ಕುದರ್ ಜೋಕ್ಲೆನ ಹಣ ಮಲ್ಲಗಲೆಲ್ಲ ಎಡ್ಡೆ ಆಪುಂಡು ಸಕ್ಕರೆ ಮೆಲ್ಟ್ ಅಂದ್ ಬತ್ತಂತುಲೆ ಅಂತೆ ನೀರ ಅಂಡು ಈತನು ಒಂಜರೆ ಸ್ಪೂನ್ ದಾತುಂಡತೆ ಕಾರ್ನ್ಫ್ಲವರ್ಗೆ ಒಂತೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತು ದೀದಿತ್ತೆ ಅವೇನು ನೆಕ್ ಪಾಡುವೆ ಪಂಡ ಒಂದು ಥಿಕ್ನೆಸ್ ಗಟ್ಟಿ ಆಪುಂಡುಲೆ ಬೊಕ್ಕ ಬಾಲ್ ಮಲ್ಪರೆಕ್ಲ ಈಸಿ ಆಪುಂಡು ಟೇಸ್ಟ್ಲೆಲ್ಲ ಆಯ್ಕೆ ಆಪುಂಡು ಫ್ರೈ ಮಲ್ತದು ತೂಲೆ ಸರಿ ಮಿಕ್ಸ್ ಮಲ್ತೊಂದೆಪ್ಪುಗ ಸ್ಲೋ ಫ್ಲೇಮ್ ದೀದು ಮಿಕ್ಸ್ ಮಲ್ಪುಗ ಒಂದು ಗಟ್ಟಿ ಆನಮುಟ ಬಾರಿ ಶೋಕ್ ಹಾಕೊಂಡು ಒಂಥರ ಪುಳಿ ಪುಳಿ ಖಾರ ಖಾರ ಬೊಕ್ಕ ಉಪ್ಪುಲ ಪಡ್ದೆ ಸ್ವೀಟ್ ಪೂರ ಆದುಂಡತಿ ಬಾರಿ ಲಾಯ್ಕ್ ಬ್ಯಾಲೆನ್ಸ್ ಆಪುಂಡು ಟೇಸ್ಟ್ ಲಾಯ್ಕ್ದ ಕ್ಯಾಂಡಿ ರೆಡಿ ಆಪುಂಡು ಟ್ರೈ ಮಲ್ತು ತುಲಿ ತೆ ಕಾಯಿ ಕುಕ್ಕು ಪೂರ ತಿಕ್ಕೊಂಡತೆ ಟ್ರೈ ಮಲ್ಪಲೆ ಚೆನ್ನಾಗಿ ಮಿಕ್ಸ್ ಮಲ್ತು ಕಲರ್ ತುಲೆ ಚೇಂಜ್ ಆನ್ ಬತ್ತನು ಅಂತೆ ಡಾರ್ಕ್ ಆನ್ ಬತ್ತನು ಪೂಲ ಫುಡ್ ಕಲರ್ ಅಡ್ ಆ್ಯಡ್ ಮಲ್ತಿಚ್ಚಿ ಮುಂದೆ ತಾನೆ ನ್ಯಾಚುರಲ್ ಕಲರ್ಡೆ ಮಲ್ಪುಗ ಬಂದು ಗಟ್ಟಿಯ ಒಂದು ಬರಡು ಅದು ಮುಟ ಸರಿ ಮಿಕ್ಸ್ ಮಲ್ತೊಂದೆಪ್ಪುಗ ಇಂಚ ಇತ್ತೆ ಒಂಚೂರು ಪೆಪ್ಪರ್ ಪೌಡರ್ ಆಡೊಂದುಲ್ಲೆ ಅನ್ ಪಂಡತೆ ಖಾರಗು ಖಾರ ಪುಳಿಗೆ ಪುಳಿ ತೀಪೆಗೆ ತೀಪೆ ಉಪ್ಪುಗೆ ಉಪ್ಪು ನಾಲ್ ಬಗೆಲ್ಲ ಬುರ್ದುಂಡು ಲಾಯ್ಕ್ ಟೇಸ್ಟ್ ಬ್ಯಾಲೆನ್ಸ್ ಆಪುಂಡು ಬಾರಿ ಒಂಜಿ ರುಚಿ ಆಪುಂಡು ಟ್ರೈ ಮಲ್ತು ಖಂಡಿತ ತೂಲೆ
ಸಕ್ಕರೆದ ಬದ್ದಲ್ಗೆ ನಿಕುಲು ಬೆಲ್ಲಲ ಪಾಡೊನೊಲಿ ನಿಕ್ ಸುಮಾರ ಪೊರ್ತು ತಾಗುಂಡು ನೆಕ್ ಒಂಜಿ 2 ನಿಮಿಷ ತಾಗುಂಡು ಸರಿಯಾದೊಂದು ಸೆಟ್ ಆವರೆಗ್ ಪಂಡ ಗಟ್ಟಿ ಅವನ್ ಬರ್ರೆಗ್ ಚೂರು ನಮ್ಮ ಪೇಷನ್ಸ್ ಇದು ಮಲ್ಪೋಡ ಅದೋಟು ಗಟ್ಟಿ ಅವನ್ ಬತ್ತುಂಟುಲೆ ನಾನು ಒಂಚೂರು ಗಟ್ಟಿ ಅಂಡಯ್ಯವು ಇತ್ತೆ ಗಟ್ಟಿ ಆಯ್ನಡ್ ಬೊಕ್ಕ ಯಾನು ಒಂಜಿ ಬೌಲುಕ್ ಪಾಡ್ದು ದೀತೆ ಪಾಡ್ದುಂಡತಿ ನಾನು ಒಂಚೂರು ವಿಡಿಯೋ ಇಟ್ಟು ಕಟ್ಟಾತು ನೆನ್ನ ಲಾಸ್ಟ್ದ ಗಟ್ಟಿ ಅವನ್ ಬೈದಿನ ಅಟ್ ಬೊಕ್ಕ ಬೌಲುಕ್ ಪಾಡ್ದುನ್ನೋದು ಚೂರು ಪೊರ್ತು ಫ್ರಿಜ್ ದೀಪೆ ಅವನೇನು ಮತ್ತೆ ಫ್ರಿಜ್ ದೀದ ಬೊಕ್ಕಲ್ಲ ಇಂಚಾತುಂಡ ಒಂತೆ ಚಿಲ್ಡ್ ಆಡ ಬಂದು ಇತ್ತೆ ಸೆಕೆ ಆತೆ ಒಂಚೂರು ಕೋಲ್ಡ್ ಇತ್ತಂಡು ಎಡ್ಡೆ ಆಪುಂಡು ಬಂದು ಇತ್ತೆ ಒಂಜಿ ವೇಳೆ ಜೆಲ್ಲಿ ಮಲ್ಪೋಡು ಅಂಚನೆ ಬುಡ್ಲೆ ಯಾನೊಂಚೂರು ಡಿಫ್ರೆಂಟ್ ಇಪ್ಪಡು ಪಂದುಂಡತೆ ಒಂಜಿ ಕ್ಯಾಂಡಿದ ಲೆಕ್ಕ ಮಲ್ತೊಂದುಲ್ಲೆ ಬೊಕ್ಕ ಯಾನ್ ಇಲ್ಲಡ್ ಡೆಸಿಕೇಟೆಡ್ ಕೊಕೊನೆಟ್ ಮಲ್ದಿತ್ತೆ ಐಕ್ ಚೂರು ಕೋಟ್ ಮಲ್ತದ್ದು ಮಲ್ಪುಗ ಚೂರು ಚೇಂಜ್ ಇಪ್ಪಡು ಬಂದು ಇಂಚ ಕಿಂಗಿನ್ಯ ಬಾಲ್ ಮಲ್ತೊಂದುಲ್ಲೆನ ನಿಕ್ಲಿಗೆ ಇಂಚ ಸುಲಭ ಆಪುಂಡು ಅಂಚ ಮಲ್ಪೊಲಿ ಇಂಚ ಇಷ್ಟ ಇಜಿಂದಾಂಡ ಅವೇನೆ ಸೆಟ್ಟಾರೆ ಬುಡ್ಲೆ ಜೆಲ್ಲಿದ ಲೆಕ್ಕ ಕಟ್ ಮಲ್ತದ್ದು ಮಲ್ಪರೆಗ್ಲ ಆಪುಂಡು ಅವಲ ಮಸ್ತ್ ಶೋಕ್ ಆಪುಂಡು ಯಾನ್ ಇಂಚ ಟ್ರೈ ಮಲ್ತೆ ಕಟ್ಟ ಮಿಟ್ಟ ಕ್ಯಾಂಡಿ ಉಂದು ಭಾರಿ ಶೋಕ್ದ ಕ್ಯಾಂಡಿ ರೆಡಿ ಆಪುಂಡು ಯಾನ್ ನಾನು ಒರಿತಿನೆಲ್ಲ ಮಲ್ಪೆ ಒರಿತಿನ ಮಲ್ತು ರೆಡಿ ಆಂಡು ಐತ ನಡುಟು ನಿಕ್ಲೆಗೆ ಜ್ಯೂಸ್ ತೋಚೊಂದುಂಡತೆ ನಿಕ್ಲು ಎನ್ನರಿ ಇತ್ತೆ ಯಾರು ಕ್ಯಾಂಡಿ ಮಲ್ತೆರು ಜ್ಯೂಸ್ ಉಲ್ತುಡ್ದು ಬಂದು ಜ್ಯೂಸ್ಲ ರೆಡಿ ಮಲ್ಪುಗ ನಮ ಸೂಪರ್ ಟೇಸ್ಟ್ ಆಪಿನಂಚಿತ್ತಿನ ಜ್ಯೂಸ್ಲ ರೆಡಿ ಮಲ್ಪೊಲಿ ನೆಟ್ಟಿಡ್ದು ಯಾನ್ ಕುಕ್ಕುದ 2 ಸೈಡ್ದೇನು ಗೆತ್ತದು ಇಂಚ ಕ್ಯಾಂಡಿ ಮಲ್ಪರ ಯೂಸ್ ಮಲ್ತೆ ಬೊಕ್ಕ ಒರಿದಿನೇ ನಂಚನೆ ದೀತೆ ತೋಚಾಯ್ತುಲೆ ನೆಟ್ಟಿಡು ನಮ್ಮ ಜ್ಯೂಸ್ ಮಲ್ಪುಗ ಅಂದ್ರೆ ಟೆನ್ ಪಂಡತೆ ಕುಕ್ಕುಡು ಮಾಸ ಜಾಸ್ತಿ ಇತ್ತಂಡ ಪಲ್ಪದಂಚ ಬೊಕ್ಕ ಚೂಲಿ ಇತ್ತು ಕಮ್ಮಿ ಇತ್ತಂಡು ಅವೇನು ಕಟ್ ಮಲ್ತದ್ಲ ಒಂಜಿ ಪಾಜನೋಗ್ ಪಾಡುಂಡೆ ಐಕೊಂತೆ ನೀರು ಪಾಡುವೇನ ಇದೊಂದೇನು ಬೆಯ್ಯರ ದೀಕ ಬೇಯ್ಪಾದ ಜ್ಯೂಸ್ ಮಲ್ಪುಗ ಲಾಯ್ಕ್ ಹಾಪುಂಡು ಗ್ಯಾಸ್ ಆನ್ ಮಲ್ತದು ಒಂದು ಬೆಯ್ಯಾಡು ಸರಿ ಇಟ್ಟು ಬಾಡೋಡು ಒಂದು ಅಂತೆ ಕುದಿ ಬರ ಸ್ಟಾರ್ಟ್ ಅಂಡ್ ಸರಿ ಬೇಯ್ತಾಯಿ ಬೊಕ್ಕ ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ ಚಪ್ಪೆ ಅರೆ ಬುಡ್ಕ ಚಪ್ಪೆ ಆಯಿ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು ಚಪ್ಪೆ ಅದು ರೆಡಿ ಉಂಡು ಒಂದಿನ ಮಿಕ್ಸಿ ಜಾರ್ಗೆ ಪಾಡ್ಗ ಆಂಪನ್ನ ಮಲ್ಪಿರ್ತುಲಿ ಅಂಚನೆ ಒಂದೊಂತೆ ಸ್ವೀಟ್ ಜಾಸ್ತಿ ಇಪ್ಪುಂಡು ಬೊಕ್ಕ ಐತ ಸ್ವೀಟ್ ಇಪ್ಪು ಜೊತೆ ಐಕೋಸ್ಕರ ಇತ್ತೆ ಚೂರು ಉಪ್ಪು ಅವೇ ಪಿಂಕ್ ಸಾಲ್ಟ್ ಪಾಡಿಯಾನ ನಮ್ಮ ನಾರ್ಮಲ್ ಸಾಲ್ಟ್ಲ ಪಾಡೋಲಿ ಪೆಪ್ಪರ್ ಪೌಡರ್ ಎಡ್ಡೆ ಮುಚ್ಚಿದ ಪುಡಿ ಬೊಕ್ಕ ಚೂರು ಪುದೀನ ಬೊಕ್ಕ ಅನ್ನೆಕ್ ಬೆಲ್ಲ ಯೂಸ್ ಮಲ್ತೆ ಬಾರಿ ಶೋಕದ ಜ್ಯೂಸ್ ರೆಡಿ ಆಪುಂತುಲೆ ಇತ್ತೆ ಗ್ರೈಂಡ್ ಮಲ್ಪುಗ ಗ್ರೈಂಡ್ ಆತುಂತುಲೆ ಇತ್ತೆ ಚೂರು ಫ್ರೈ ಮಲ್ತಿನ ಜೀರ ಪಾಡೊಂದುಲ್ಲೆ ಜೀರಿಗೆ ಎಕ್ಕಡೆ ಪಾಡ್ರೆಗ್ ನೆನಪೋದಿತ್ತಂಡು ಅವಲ ಪಾಡೋಡು ಶೋಕ್ ಟೇಸ್ಟ್ ಬರ್ಪುಂಡು ಬೊಕ್ಕ ಐಸ್ ಕ್ಯೂಬ್ ಪಾಡ್ದು ಗ್ರೈಂಡ್ ಮಲ್ಪುಗ ಕುಡೋರ ಗ್ರೈಂಡ್ ಆತಿನೇ ಜ್ಯೂಸ್ ಉಂಡತಿ ಈ ತೋಪುಗ್ ಪಾಡೊಂದುಲ್ಲೆನ ಮಸ್ತ್ ದಪ್ಪ ಉಂಡು ನೆಕ್ ನೀರು ಪಾಡೋಡು ಆಪುಂಡು ನೀರ್ಲ ಪಾಡಿ ಒಂದು ಆಂಪನ್ನದಂಚನೆ ಟೇಸ್ಟ್ ಇಪ್ಪುಂಡು ನಾರ್ತ್ ಇಂಡಿಯನ್ ಪೂರ ಮಲ್ಪೆರದೆ ಅಂಡ ಒಂದೊಂತೆ ಸ್ವೀಟ್ ಜಾಸ್ತಿ ಮಲ್ದೆ ಅನ್ನ ಸ್ವೀಟ್ ಮಲ್ತಿನೆಟ್ ಅದು ಚೂರು ಚೇಂಜಸ್ ಇಪ್ಪುಂಡು ಅಂಡ ಟೇಸ್ಟ್ ಸೂಪರ್ ಆಪುಂಡು ಈ ಸೆಕೆ ಕುಂಡತೆ ಒಂದು ಮಸ್ತ್ ಲಾಯ್ಕ್ ಜ್ಯೂಸ್ ಟ್ರೈ ಮಲ್ತದ್ದು ತೂಲೆ ಕಾಯಿ ಕುಕ್ಕು ಬುಡ್ದುಂಡ ಖಾಲಿ ಚಟ್ನಿ ಕಡೆ ಉಡ್ಚಿ ಇಂಚಲ ಟ್ರೈ ಮಲ್ಪುಲೆ ಇತ್ತೆನ್ ಸರ್ವ್ ಮಲ್ಪರೆ ಗ್ಲಾಸ್ಗೆ ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ ಮೂಜಿ ಗ್ಲಾಸ್ಗೆ ಐಸ್ ಕ್ಯೂಬ್ ಪಾಡು ಒಂಜೆಗ್ ಪಾಡು ಜನ ಮಾಮಿಗೆ ಆರು ಪರ್ನಾಗ ಪರ್ಪೇರು ಬೊಕ್ಕ ಅವು ಈ ಪಾಡು ಕೊರ್ದು ಪನ್ಪೇರು ಅದಕ್ಕೋಸ್ಕರ ಏನಾರಿಗೆ ಪಾಡ್ದಿಚ್ಚಿ ನಾರ್ಮಲ್ ಇಂಚನೆ ಕೊರ್ಕ ಬಂದು ಜ್ಯೂಸ್ ಮೈಪುಗನೆಕ್ ಚಿಲ್ಡ್ ಜ್ಯೂಸ್ ಲಾಯ್ಕ್ ಆಪುಂಡು ಪರ್ರೆಗ್ ಪೂರಾ ಟೇಸ್ಟ್ಲ ಮಿಕ್ಸ್ ಆದುಂಡು ಎಡ್ಡೆ ಆಪುಂಡು ಟ್ರೈ ಮಲ್ತೂಲೆ 4 ಗ್ಲಾಸ್ ಜ್ಯೂಸ್ ರೆಡಿ ಆಂಡ್ ಇತ್ಕಿಂಜ ತುಂಡು ಕುಕ್ಕುಡು ಅಂಚದು ಎಗ್ದಾಲ ಬೇತನ್ ಮಿಕ್ಸ್ ಮಲ್ದಿಸಿ ಬೇಯ್ಪಾದ್ ಮಲ್ತೀನಿ ಲಾಯ್ಕ್ ಪಲ್ಪ್ ಲಾಯ್ಕ್ ಇತ್ತಂಡು ಶೋಕ್ ಆತಂಡು ಜ್ಯೂಸ್ ರೆಡಿ ಆತನ್ ತುಲೆ
ತಂಡಾಪುಂಡು ನಮಕ್ ಪರಂಡ ಜಿಯೋಕ್ ಲಾಯ್ಕ್ ತಂಪು ತಂಪು ಐನ ಜ್ಯೂಸ್ ರೆಡಿ ಆತೆ. ನಾನು ಚೂರು ಪುದೀನದ ಒಂಜೊಂಜಿ ಇರೆ ದೀತ್ ಡೆಕೊರೇಟ್ ಮಲ್ತೆ ಬಾರಿ ಶೋಕ್ ಐನ ಜ್ಯೂಸು ರೆಡಿ ಆಂಡ್ ಎನ್ನತುಲೆ. ಅಂಚನೆ ಕ್ಯಾಂಡಿಲ ರೆಡಿ ಆಂಡ್ ಇಂಚೆಟ್ ಜ್ಯೂಸ್ಲ ರೆಡಿ ಆಂಡ್. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.